ಅತ್ ರೋಮಿ ಜವನೆ ಐತಿ. ಹಾಂ, ಶಿವಮಾನೋಡು ಫಸ್ಟ್ ಟೈಮ್ ಎಂಕುಲು ಒಂಜಿ ಪೊಣ್ಣು ತೀಯರೆ ಮಾತೆರ್ಲ ಮಲ್ಲ ಮಲ್ಲ ಗಾಡಿಡ್ ಮಾತ ಪೋಪುನು. ಎಂಕುಲು ಇತ್ತೆ ಪೊನ್ನನ್ ಲೆತ್ತೊಂದು ಬೈದ. ಅಂಡ ನಾಯಿದ ಅಮ್ಮಗ್ ಇತ್ತೆ ಅಸಮಾಧಾನ ಉಂಡು. ಇತ್ತೆ ಪಿರ ಎಂಕ್ಲೆನಿ ಎಂಕ್ಲೆನ ಒಟ್ಟಿಗೆ ಪಿದೆ ಪಾಡುವೆರಂದ್ ಡೌಟ್ ಉಂಡು. ಮದಿಮಲ್ ಪಂಡೊಲು ಎಂಕ್ ಇಲ್ಲ್ ತೂವೊಡು. ಅಂಚ ಅಲೆನ ಇಲ್ಲ್ ತೂಯರೆ ಲೆತ್ತೊಂದು ಪೋವೊಂದುಲ್ಲ ಗಾಯ್ಸ್. ಒಪ್ಪಿಗೆ ಮಾತ್ರ ಇಚಿನ ಇಚಿನ ಮಂಪುಜಾನ ಒಪ್ಪಿಗೆ ಮಾತ್ರ ಇದೆ ಮತ್ತೆ. ಅವಂತೆ ಇತ್ತೆ ಪೊಣ್ಣು ತಿಕ್ಕುಜಿಂಬೆ ಈ ಉಂದೇನ ಇತ್ತಿ ಚಾಯ್ಸ್. ಹಾಯ್ ಫ್ರೆಂಡ್ಸ್, ಇನ್ನು ಯಾನ್ ಲಾಗ್ ಬೈದಿನ ವಿಷಯ ದಾದಂದ್ ಪಂಡ, ಎಂಕಲ್ನ ನಾಯಿ ರೋಮಿ ಪ್ರಾಯಗ್ ಬೈದಿ. ಆಯಗ್ ಒಂಜಿ ಮದ್ಮೆ ಆಲ್ಪೊಡುಂದು ಎಂಕುಲು ಸುಮಾರು ಕೊಡ್ಡು ಮಾತ ಪೊಣ್ಣು ಮಾತ ತೂಯ. ಅಂಡ ಆಯಗ್ ಮಾತೆರ್ಲ ಪಂಡೇರು ಬೇಲೆ ಇಜ್ಜಿ, ದಾಲ ಪ್ರೇಜನ ಇಜ್ಜಿ, ಖಾಲಿ ಕುಲ್ಲಿನ ಐಟನೆ ಉಪ್ಪಿ ಮಾತ ಪಂಡೇರು. ಅಂಚ ಲಾಸ್ಟ್ಗ್ ಎಂಕುಲು ನಾಡ್ದು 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 ಲಾಸ್ಟ್ಗ್ ಸುರೇಶ್ ಅಣ್ಣಡ ಪಂಡ. ಸುರೇಶ್ ಅಣ್ಣ ಒಂಜಿ ಬೊಂಬೈದ ಸಂಬಂಧನು ನಾಡ್ದು ಕೊಡ್ತೀರು. ಅಂಚ ಎಂಕುಲು ಇತ್ತೆ ಪೊಣ್ಣು ತೂಯರೆ ಪೋವೊಂದುಲ್ಲ. ರೋಮಿಗೆ ಒಂಜಿ ಪೊಣ್ಣು. ಇರ್ ನಿಕುಲು ಮದ್ಮೆಯನ್ ತೂಪಾರಡ ದೇವಲಿ. ಎಂಕಲ್ನ ಮದ್ಮೆ ಏತ್ ಒಂಜಿ ಮಲ್ಲಾತಿ ತೂಲೆ. ಮೂಲು ಬಾರಿ ಖುಷಿ ತುಲ್ಲಿ. ಆಯನ ಲೆತ್ತೊಂದು ಪೋವೊಂದುಲ್ಲ ಇನಿ. ಪಾಯಗ್ ಒಂಜಿ ಪೊಣ್ಣು ತೂಯರೆ ಆಯನ ಲೆತ್ತೊಂದು ಬಂದೆ. ಬಾರಿ ಸೋಕುಡು ಪೌಡರ್ ಮಾತ ಪಾಡ್ದು ಬೊಲ್ದು ಬೊಲ್ದಾತಿ. ಇನಿ ರೋಮಿನ ಒಂಜಿ ಪೊಣ್ಣು ತೂಯರೆ ಪೋಪುನ ಕಾರ್ಯಕ್ರಮ ಒಂದುಂಡು. ಇಕ್ಲೆ ಇಕ್ಲ ಪೋನಾಗ ಮಾತ ತೋಜ್ಪಾವೆ ಸಾದಿಡ್ ಗೀದಿಡ್. ರೋಮಿ ಏತ್ ಖುಷಿಟ್ ಬರ್ಪಿ. ಎನ್ನೊಟ್ಟಿಗೆ ಎನ್ನ ಮೆಗ್ಗಿ ಬಹುಶಿಲ ಸೇರೊಂದುಲ್ಲಿ. ಎಂಕುಲು ಇತ್ತೆ ರಡ್ಡ್ ಜನ ಪೋದು ಪೊಣ್ಣು ತೂದು ಬರೊಡುಂದುಲ್ಲ. ಪೊಣ್ಣು ಕೊರಿಯಡ ಪತೊಂದೆ ಬರ್ಪುನು. ಅಂಡ ರೋಮಿನ ಅಮ್ಮಗ್ ಒಂಜಿ ಚೂರು ಅಸಮಾಧಾನ ಉಂಡು. ರಡ್ಡ್ ದಿನ ಬುಡ್ಕಮ್ಮ. ಮೆನೊಂಜಿ. ರಡ್ಡ್ ದಿನ ಉಪ್ಪಾಡವಳು. ಒಂಜಿ ಅರ್ಧ ಅರ್ಧ ತಿಂತು. ಅತ್ ರೋಮಿ ಜವನೆ ಐತಿ, ಹಾಂ. ಬೊಕ್ಕ ಬುದ್ಧಿ ಬೊಕ್ಕ ಐದು. ಎಂಜಿನ ಪೆಚ್ಚೆ ಒಟ್ಟು ಆ ಮದ್ಮೆ ಬೈಜ ಅಡ್ಡ. ಹೋಯ್ತು ಮದ್ಮೆ ಆಗ್ತದೆ ನಾಯಿಲಿ. ಹಾಂ. ಎಡ್ಡೆ ನಾಯಿಲಂಚ ಪೋಪುದ ಕಾಟ್ ನಾಯಿ. ಅಂದ್ ನಿಂದೆ ನೀರು ಉಂಡು ಇತ್ತೆ ಮೂಲೆ ಪೂಜ ಹಾಗೆ ಒಂಜಿ ಮದ್ಮೆ ತಿಂಡ ಅಡ್ಡರೆ ಆನಿತ್ತೆ ಓದ್ಲೆ ತಾರ್ಪೆ. ಬುದ್ಧಿ. ಹಾಂ. ಬತ್ತದ ಮೂಲೇನೆ. ಬೊಕ್ಕ ನಿತ್ತೆ ಅವಳು ಒಂದು ಮಾತ ಕೊಡ್ತು, ಪೂಸೀರೆ ಮಾತ ಕೊಡ್ತು ಬರ್ರಿ. ಪೂಸಿರೆ ಅಂದ್ ಮೇಲೆ ಬಡಿದ್ದಿ ಗೊತ್ತಾ? ಬಂಗಾರ ಬಂಗಾರ ಮಾತ. ಪೂಸಿರೆ ಬತ್ತಿನ ಬಂಜಿನಡಿ. ಹಾಂ, ಬಂಜಿನ ಬಂಜಿನಲ್ಲಿ ಮಲ್ತಾರೆ. कुछ भी. ಹಾಂ. ಬೊಕ್ಕ ನಮನ ಒಟ್ಟು ಪೂಸಿರೆ ಹೊರಡ್ದೆ ಪೊನ್ನಾಗ ಮದ್ಮೆಗೆ. ಅಂದು. ಕೊಲ್ಲುಟು. ತೂಲು ಒಂಜಿ ಕುಲೊಂದು ಒಂಜಿ ಬಾಲೆದ ಒಂದೊಂದು ರೋಮಿನ ಅಪ್ಪೆ ತುಲು ಕುಲ್ದಿನ ಸ್ಟೈಲ್ ತುಲಿ ಏ. ಈ ಪರಬು ದಿಗಲೆ ಬೊಟ್ಟುನ ತೂದು ನನ್ನ ನೆಕ್ಕದ ಲಾಪುನ ಬೊಡ್ಚಿ. ಅಯ್ಯ, ಸನ್ಯಾಸಿ ಅನ್ಪದೆ. ಐನ ಎಂಡೆಜ್ಜೆ ಸಾವುನ್ ಪನ್ಪುನ. ಚಿನ್ನ ಮಂಡೇಟ ಎಲ್ಲಿ ಅನ್ ಬೊಕ್ಕ ಪ್ರಾಯ ಅಂಡ ಬೊಕ್ಕ ಒಂದು ಪೊಣ್ಣು ದಿಕ್ಕುಚಿರಿ. ಎಂಕಲ್ನ ರೋಮಿನ ಪೊಣ್ಣು ತೀಯರ ಲೆತ್ತೊಂಬೊಂದುಲ್ಲ. ರೋಮಿ ಬಾರಿ ಖುಷಿಟ್ಟುಲ್ಲಿ. ರೋಮಿ ಬಾರಿ ಖುಷಿಟ್ಟು ಪಿದಾಡೊಂದುಲ್ಲಿ. ಅಲ್ಲಿ ಪಾರ್ ಪಿದಡಿ ತೋಲೆ, ಏತು ಖುಷಿಟ್ಟು ಲಾಗ್ಯೊಂದುಲ್ಲಿ. ಚೈನ್ ಬಿಡಿಯ ಪೋಪಿ. ಅಲ್ಲೇ ತೊಲೆ, ಖುಷಿಟ್ಟು ಒಂಜಿ ಏತ್ ಒಂಜಿ ಸಂಭ್ರಮ ಒಂಜಿ ಲಾಗ್ಯೊಂದುಲ್ಲಿ ತುಲಿ. ಇನ್ನೊಂಜಿ ಆನೊಂಜಿ ಪೊಣ್ಣು ತೀಯರ ಪೋಪುನ ಒಂಜಿ ಖುಷಿಟ್ಟು ಪಾರ್ ಪೋಪುನ ಒಂಜಿ ಪೊರ್ಲು ತುಲೆ. ಬಯಸು ಇತ್ತಂಜಿ ರೋಮಿಗೆ ಪೊಣ್ಣು ತೀಯರ ಪೋಂದುಲ್ಲ ನಮ್ಮ. ತುಲ ಒಂಜಿ ನಮ್ಮಡ ದುಂಬು ಬುಡ್ದು ಒಂಜಿ ಚೈನ್ ಬುಡ್ಲೆಕನೆ ಪಾರ್ ಪೋಯಿ. ಇತ್ತೆ ರೋಮಿನ ಮದ್ಮೆದ ವಿಷಯ ಈದಾದ ಪನ್ಪ. ಇದು ಬಾರಿ ಎಡ್ಡೆ ವಿಷಯ. ಈ ಎಡ್ಡೆ ವಿಷಯ ಪೂರಕ್ಲೆ ಸ್ವೀಟ್ ಫಸ್ಟ್. ದೇಗುಂಬೆ. ಎಂಗೇಜ್ಮೆಂಟ್. ಎಂಗೇಜ್ಮೆಂಟ್ ಇಜ್ಜಿ, ಸೀದಾ ಪೋದು ಲೆತ್ತೊಂದು ಬರ್ಪುಣಿ. ಓ, ಸೀದಾ ಲೆಕ್ಕ ಮಾಡ್ತಾರಲ್ಲ. ತುಲೆ ಗುಡ್ಡೆ ಪೋಯಿ ಓಲ ಹೆಚ್ಚಿನ ಅಂಶ ಹನಿಮೂನ್ ಪೋಪುನ ಪ್ಲಾನ್ ಉಲ್ಲೆ ನಾನು. ಕುಚ್ ಬಿ. ತಾತನ ಬಾರಿ ಖುಷಿ ಇಟ್ಟು ಎಂಗ್ಲ ಮರ್ಲೆ ಲೆಕ್ಕ ಮಂತೊಂದುಲ್ಲಿ. ಆತು ಖುಷಿ ಇಟ್ಟು ಒಂಜಿ ಮದ್ಮೆ ಆಪುನ ಒಂಜಿ ಬಾರಿ ಖುಷಿ ಇಟ್ಟುಲ್ಲಿ ರೋಮಿ. ರೋಮಾಂಚನ. ರೋಮಾಂಚನ ಪುಲಕ್ಕಿ ತಾತಿ. ತೂಲೆ, ಬಲಿಪುನ ಪೊರ್ಲು ತುಲೆ. ರೋಮಿ, ಈ ಒಂಜಿ ತಪ್ಪಂತಮೆ ಸೂಟ್ ಪಾಡೋಡಿತ್ತು. ಸೂಟ್ ಪಂಡ ಖರ್ಚು ಜನ ಬೇ. ಅವು ಆ ಸೂಟ್ ಅತ್ತಿ, ಪ್ಯಾಂಟ್, ಶರ್ಟ್, ಜಾಕೆಟ್, ಆ ಸೂಟ್ ಬಂದ. ಆ ಸೂಟ್ ಬನ್ನೆ ಯಾನಲ್ಲ ಏನು ಸೂಟ್ ವಾಡ್ದು ಕಂಚವನಂದಿನಿ. ಆಯ್ ಪಾಪ ಖುಷಿ ಇಟ್ಟುಲ್ಲಿ ಬಿ ಸೂಟ್ ವಾಡುಡಿ ಮನೋಡು. ಫಸ್ಟ್ ಟೈಮ್ ಎಂಕುಲು ಒಂಜಿ ಪೊಣ್ಣು ತೀಯರೆ ಮಾತೆರ್ಲ ಮಲ್ಲ ಮಲ್ಲ ಗಾಡಿಡ್ ಮಾತ ಪೋಪುನು. ಎಂಕುಲು ಕಾರ್ಡ್ ಪೋಂದುಲ್ಲ. ರೋಮಿ ಎದುರುಡು ಬಾರಿ ಖುಷಿಟ್ಟು ಪೋಂದುಲ್ಲಿ. ಮುಟ್ಟ ಬರಂದುಂಡವ. ಪೊಣ್ಣು ಎಂಕ್ ಗೊತ್ತುಂಜಿ ದುಂಬು ಲೈನ್ ಪಾಡೊಂದಿತ್ತ ರಡ್ಡ್ ವರ್ಷ ದುಂಬು. ನೇಪಾಲ ಪೊಪ್ಪನೊಟ್ಟಿಗೆ ಅಡೆ ಪೋಂದಿತ್ತ ಅದು ಬಾರ್ನಿಂಗ್ ಎಡ್ಡೆ ಮಾರ್ನಿಂಗ್ ಎಡ್ಡೆ ನಿಕಲ್ನ. ಫೆವಿಕಾಲ್ಡ್ ಅಂಟುನ ಲೆಕ್ಕ ಉಂಡು. ಇತ್ತೆ ಎಂಕುಲು ಇನಿ ಮಧುರ ಕ್ಷಣಕ್ಕು ಮುಟ ಮುಟ್ಟ ಇಲ್ಲಡೆ ಎತ್ತೊಂದು ಬತ್ತ ಪೊಣ್ಣು ತೀಯರೆ ಪೋಂದುಲ್ಲ. ಇನಿಯೇ ಪೊಣ್ಣು ಕೊರ್ಪೆರ ಗೊತ್ತಿಜ್ಜಿ. ಫೈನಲಿ ಅದು ನಮ್ಮ ರೋಮಿನ ಲವರ್ನ ಇಲ್ಲಡೆ ಒಂದು ಪದ್ಮಲ್ನ ಇಲ್ಲಡೆ ಬರಂದುಲ್ಲ ತೋಲೆ. ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ ಒರ್ತೆ ದಾನೆ ಪಿದರ್ದಪ್ಪ ಮಾಮಿ ಒಟ್ಟು ಬೈಜೆರ. ಓಡೆ ಪಂಡದ ಕೆಂಡೆ ಜಡ ಇರ್ನ ಬಾಯಿ ಉಂತುಜ ಒಟ್ಟು ಗೇರ್ಲ ಇತ್ತಿನಾಂಡ ಪೋಯರೆಂಕ್ ಗೊತ್ತಿಜ. ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ ಒರ್ತೆ ದಾನೆ ಪಿದರ್ದಪ್ಪ ಮಾಮಿ ಒಟ್ಟು ಬೈಜೆರ. ಓಡೆ ಪಂಡದ ಕೆಂಡೆ ಜಡ ಇರ್ನ ಬಾಯಿ ಉಂತುಜ ಒಟ್ಟು ಗೇರ್ಲ ಇಜ್ಜಿನಾಂಡ ಪೋಯರೆಂಕ್ ಗೊತ್ತಿಜ. ನಾಚಿಗೆ ಆಯ್ತು. ಮೆಲ್ಲ ಮೆಲ್ಲನೆ ಬರು. ಎಲ್ಲ ಅದು ಎಂಕುಲು ಪಾತಿರ್ದು ಪೊಣ್ಣನ್ ಲೆತ್ತೊಂಬತ್ತ ಗಾಯ್ಸ್. ಅಂಡ್ ಎಂಕ್ಲೆ ಆನಾಗ ಒಂಜಿ ಚೂರು ಅಸಮಾಧಾನ ಉಂಟು ಗಾಯ್ಸ್. ಆ ಮಸ್ತ್ ಪುಕ್ಕಿನ ಗಾಯ್ಸ್. ಪುಕ್ಕಿನ ಹಣ್ಣು. ಹಾಗೆ. ಮುಟ್ಟಿದೆ ಗಾಯ್ಸ್, ಮುಟ್ಟ ಆಮೇಲೆ ಮುಟ್ಟಿದೆ ಗಾಯ್ಸ್. ಗಾಯ್ಸ್, ಎಂಕುಲು ಫೈನಲ್ ಅದು ರೋಮಿಗೆ ಒಂಜಿ ಪೊಣ್ಣುನು ನಾಡೊಂಬತ್ತ. ಪೊಣ್ಣು ಮಾತ್ರ ಇನಿ ಅವಳು ಕಂಡದ ಅವನಿಗೆ ದಪ್ಪೆರ ಓದಿತ್ತು ಅವಳಿಗೆ ಅಂಚ ಒಂತೆ ಕೆಸರಾತನು ಮೀಟ್. ಪೊಣ್ಣು ಪೊಣ್ಣು ಏಜ್ಡ್ ಮಲ್ಲ ಗೈಸ್. ಪೊಣ್ಣು ಏಜ್ಡ್ ಮಲ್ಲ. ಆಯ್ತಾ, ಒಂದು ಮಾತ ದೇದಿರ್. ಕುಜಾಲಿ. ಕುಜಲ್ ದೇದಿರ್ ಅಂಚ. ಪೊಣ್ಣಗ ಬಡ್ದು ಎತ್ತು ಕೋಲ ಕಟ್ಟವರಿ. ಪೊಣ್ಣನ ಪುದರ್ ಸ್ಟೆಪ್ ಇಂದ್ ಸ್ಟೆಪ್ ಇಂದ್. ಸ್ಟೆಫಿ ಸ್ಟೆಫಿ. ಎಸ್ ತುಲಿ, ಮೊಕ್ಕಲ್ನ ಪ್ರೇಮ ಅಂಕುರ ಅವಡು ಪನ್ಪುನ ಒಂಜಿ ಎಂಕುಲು ದೃಷ್ಟಿಡ್ ಬಾರಿ ಒಂಜಿ ಪ್ರಯತ್ನ ಬರೋದಿಲ್ಲ. ದುಂಬು ಕುಜಾಲಿ ಇತ್ತಿನ ಗೈಸ್ ಅಂತ. ಅಂಡ್ ಎಂಕಲ್ನ ಎಂಕಲ್ನ ರೋಮಿಗೆ ಒಂಚೂರು ನಾಚಿಕೆ ಗಾಯ್ಸ್. ದುಂಬು ಕುಜಾಲಿ ಇತ್ತಿನ ಗೈಸ್ ಅಂತ. ಅವಂತೆ ಇತ್ತೆ ಪೊಣ್ಣು ತಿಕ್ಕುಜಿಂಬೆ ಈ ಒಂದೇನೈತಿ ಚಾಯ್ಸ್ ಮಲ್ಪುಡ ಆಗಿ ಸ್ಟೇಜಿಗೆ. ಇಷ್ಟ ಉಂಡಿಗೆ ಕುಜಲ್ ಚೂರು ದಾಸಿದೆ ಇದೆ ಅಂತ. ಅಂಚ. ಲುಕ್ ಎಡ್ಡೆ. ಎಂಕುಲು ಇತ್ತೆ ಪೊಣ್ಣನ್ ಲೆತ್ತೊಂಬ ಬೈದ ಅಂಡ ನಾಯ್ದ ಅಮ್ಮಗ್ ಇತ್ತೆ ಅಸಮಾಧಾನ ಉಂಡು. ಇತ್ತೆ ಪಿರ ಎಂಕ್ಲೇನಿ ಎಂಕ್ಲೆಲ್ಲ ಒಟ್ಟಿಗೆ ಪಿದೆ ಹೊಡಿಯರಂದು ಡೌಟ್ ಉಂಡು. ಅವು ಡೌಟ್ ಅವು. ಈ ರೋಮಿಗೆ ಮದ್ಮೆ ಅಲ್ಪುನ ಒಂಜಿ ಪ್ರಯತ್ನ ನೋಡು. ಇನಿ ಮದ್ಮೆ ಬೊಕ್ಕ ವಿಜೃಂಭಣೆ ಮಲ್ಪುಗಂದು ಪಂಡದು. ಇನಿ ರೋಮಿನ ಮದ್ಮೆ ಮಲ್ಪಂಡೋಲು ಎಂಕ್ ಇಲ್ಲು ತೋಡು ಅಂಚ ಅಲ್ಲೇನ ಇಲ್ಲು ತೂಯರೆಲ್ಲ ತೊಂಬೊಂದುಲ್ಲ ಗಾಯ್ಸ್. ತೊಲೆ, ಸಪ್ತ ಪದಿತ ಒಂಜಿ ಪದ್ಯನೆ ಪಾಡೋಲ್ ನಿಕ್. ಎನ್ನ ಮನಸ್ಸು ಮಾಲೊಂದುಂಡು ಆಲೆ ಎನ್ನಾಲು ಪಂದು ಮಾಯೋ ಕೋದ ಊರು. ಸ್ಟೆಪ್ಪಿ ಮೌಲು ಬೊಂಬಾಯ್ದ ಬೈದಿನಿ ಗಾಯ್ಸ್. ಅಂಚಾಲೆಗ್ ಬೊಂಬಾಯ್ದ ಅಲ್ಲತ್ತೆ ಅಂಚ ನಡಪೆರೆ ಊರ ತೀರುಜಿ ಬಾರಿ ಸೇಂಕೊಂದುಲ್ಲೋಲು. ಅಂಚ ಬೊಂಬಾಯ್ಡ್ ಬತ್ತದ ಮೂಲು ಇರ್ ತೂ ನಿಕುಲು ಮಾತ ತೂದುಪ್ಪಾರು. ಬೊಂಬಾಯ್ದ ಜೋಕುಲು ಊರು ಬತ್ತನ ಮನ್ನಡೆ ಊರು ಪೊರೆಲ್ ಅಂಚ ಮೊಲ್ಲ ಮನ್ನಡು ಪೊರೆಲ್ದೋಲು. ಚ ಎಂಕಲ್ನ ಹೀರೋ ಅನ್ಪುನು ಮೌಲು ಬಜಿ ಮನ್ನಡು ಪೊರೆಲ್ದೋಲು ಎಂಕ್ ಪೊರ್ಲು ತೋಜೋಲು. ಎಂತ ಮೀಪಾಗ ಅಪ್ಪಗ ಬೊಲ್ದು ತೋಜಾలి ಮೀಪಾಗ ಇಟ್ಟು. ತುಲೆ ಎಂಕಲ್ನ ನಾಯ ಮಕ್ಕಳು ರೋಮಿನ್ ತುಲಿ ಆಗ ಚೂರ್ಲ ಬಚ್ಚಿ ಮೋಲ್ ತುಲಿ. ಎಂಕೆ ಬಚ್ಚಿದ್ದೀನಿ. ಅಲ್ಲೇ ಬಚ್ಚಿದನು ಇತ್ತೆಂಬೇಕ್ಲ ಬಚ್ಚಿನ ರೋಮಿ ಫೋನಾಗ ಇತ್ತಿನ ಒಂಜಿ ಖುಷಿ ಇತ್ತೆ ಮೋನೆಡ್ ಇಜ್ಜಿಂದು ತೋಜೊಂದುಂಡು. ಪಾಪ ಬಾರಿ ನಿರಾಶೆಡ್ ಇಲ್ಲಡೆ ಪೋಂದುಲ್ಲಿ. ಅಂಡಲ ಎಂಕುಲು ಆಗ ಒಂಜಿ ಮದ್ಮೆ ಮಲ್ಪೊಡೆ ಇಂದ್ ಪನ್ಪುನ ಕಾರಣ ಲೆತ್ತೊಂಬತ್ತ. ಇತ್ತೆ ರೋಮಿನ ಅಮ್ಮಡಕ್ಕೆ ನೋಡು ಆರು ಫೈನಲ್ ಆದ ದಾದ ಪನ್ಪೇರು. ಐದು ಬೊಕ್ಕ ರೋಮಿಗ್ಲ ಸ್ಟೆಪ್ಪಿಗ್ಲ ಮದ್ಮೆ ಮಲ್ಪುನ ಬೊಡ್ಚ ಪನ್ಪುನೆ ಬೊಕ್ಕ ನಿರ್ಧಾರ ಮಲ್ಪ ಎಂಕುಲು. ಗೈಸ್, ರೋಮಿಗ್ ಸಂಕೋಚ ಒಂದು ಇಲ್ಲಡ ಓಡನ್ ಆ ಸ್ಟಾಪಿಗೆ ತುಲ್ಲೆ ಗೈಸ್. చాలా ఆపుజిమే నమక్కి ఒక్కలే ನಂಜಿ ಮೀಪಾಗ ಸರ್ಪುಡು ಚೋಕ್ತು ಜೋಳು ರೋಮಿ. ವಾಷಿಂಗ್ ಪೌಡರ್ ನಿಮ್ಮ. ಹಾಡುವ ಕನಸು ಇದು. ತೂಲೆ ಗಾಯ್ಸ್, ಪೊಣ್ಣುಲು ಎಂಚ ಸೊಂಟ ತಿರ್ಗೊಂದು ಪೋಪೇರ್ ಪನ್ಪುನೆಕ್ ಉಂದು ನಕ್ ಸ್ಟೆಪ್ ತೂದು ಕಲ್ಪೋಡು ನಿಕ್ಕು. ರೋಮಿಲ್ ಬಾರಿ ಕಮ್ಮಿ ಇತ್ತು. ಅಂಚು ಇಂಚು ಇಲ್ಲಡಿಲ್ಲ ಬರೋದಿಲ್ಲ. ಮತ್ತೆ ಅಮ್ಮ ಇಂಚಿನ ಆರತಿ ಬಟ್ಟಲ್ ಬತ್ತವಾರ ಪಿರ ಹತ್ತಿ ಬಡು ಬತ್ತವಾರ ಪಿರ ಗೊತ್ತಿಜ್ಜಿ ಕಾಯ್ಸ್. ಮೈಸೂರಿಗೆ. ಇತ್ತೆಂಗುಲು ಫೈನಲ್ ಅದು ಇಲ್ಲಡೆ ಮುಟ್ಟ ಮುಟ್ಟ ಏರು ಬತ್ತ ಇಲ್ಲದ ಮುಟ್ಟ ಬತ್ತ. ಇತ್ತೆ ಇಲ್ಲದ ಅಕಲ್ನ ರಿಯಾಕ್ಷನ್ ಎಂಚಿನ ಉಂಡು ಪನ್ಪುನಿ ಒಂಜಿ ತೂವೊಡು. ಫಸ್ಟ್ಗೆ ರೋಮಿನ ಅಕ್ಕದಾದ ಪನ್ಪೀರಿ. ತೂ. ಅಮ್ಮ, ಫೈನಲ್ ಅದು ರೋಮಿಗೊಂಜಿ ಪೊನ್ನ ನಡ ಮತ್ತೆ ನೆಕ್ ದಾದ ಪನ್ಪರಿ ಪೊನ್ನು. ಯಾನ್ ತೂಪುಜಿ, ಯಾನ್ ತೂಪುಂಡೆ ಡೈರೆಕ್ಟ್. ಅಕ್ಕನ ಕಾರ್ ಬತ್ತದ ಆಶೀರ್ವಾದ ದೆತ್ತೊಂಡು ಇಜ್ಜೆ. ದಾಲಜ್ಜಿ ಮಾಮು ಆವು ಎಂಕಲ್ನ ಪೊಣ್ಣು ಬರ್ತಂಡು ರೋಮಿನ ಬಡಿದ್ದಿ ಸುರು ಮರ್ಯಾದೆ ಕೊರೊಚ್ಚಾ. ಆ. ಬೊಕ್ಕ ಅಲ್ಪೆ. ನಾ ಇದು ಅಮ್ಮೇರೆಗೆಲ್ಲ ಫೋನ್ ಮಲ್ತು ಪಂಡದ. ನಾಯಿ ತಮ್ಮಿ. ಆ ಎನ್ನ ಅಮ್ಮೇರು ಅಮ್ಮಗ್ ಬೇಜಾರಾಪು ಎನ್ನ ಅಮ್ಮೇರು ಪಂಡಿ. ಇತ್ತೆ ನನ್ನ ಸ್ಟೆಪ್ ಇಲ್ಲ ರೋಮಿನಲ್ಲ ರೋ ರೋಮಾಂಚನ ರೊಮ್ಯಾಂಟಿಕ್. ಇಜ್ಜಿ, ಅವು ಕೆಂಚಿ ಕುರೆತ್. ಹಾ. ಕೆಂಚಿ ಕುಜಲ್. ಫೈನಲ್ ರೋಮಿನ ಸ್ಟೆಪ್ ಇಲ್ಲ ಒಂಜಿ friends ಮರೆತಂತ ಭಾವನೆ ಹೊಸ ಥರ ಯಾತನೆ ಕರೆದ. ಎಂಕಲ್ನ ಹುಡುಗಿ ಬಾರಿ ಪೊರ್ಲು ಇಲ್ಲಿ. ಅಂಡ ದಾದ ಮನ್ಪುನು ಒಂತೆ ಬೇಲೆ ಇಜ್ಜ, ಬೇಲೆ ತಿಕ್ಕಿ ಪಾಪ ಕಲ್ತು ಕಲ್ತದು ಉಂದಾನು ಆಗ ಮನಸ್ಸಿಜ್ಜಿ ಪೊನ್ನಡ ಪೋದ್ಯ ತೋಂಡಿ. ಒಪ್ಪಿಗೆ ಮಾತ್ರ ಇಜ್ಜಿನ ಇಜ್ಜಿನ ಮಂಪು ಜಾನು ಒಪ್ಪಿಗೆ ಮಾತ್ರ ಇದೆ ಮದಿ ಮಂಪು ಪನೀರ್ ಒಪ್ಪಿಗೆ ಕೊರಿ ಒಪ್ಪಿಗೆ ಕೊರಿ ಮಗ ಕೊರಿ ಮಗ ಒಪ್ಪಿಗೆ ಟೇಪಿ ಎಲ್ಲಿ ಅಂಡ ಟೇಪಿ ಎಲ್ಲಿ ಅಂಡ ಇದಕ್ಕೆ ಓಡಿ ಟೇಪಿ ಟೇಪಿ ಬೋಡ. ನನ್ನ ಪರಿಸ್ಥಿತಿ ಬೆಂಕಿಯಿಂದ ಬಾಣಲೆಗೆ. ಹಾಗೆ ಸಂಸಾರಿ ಅಪ್ಪೆ ಪನ್ಪುನ ಒಂಜಿ ದುಕ್ಕೊಡು ಅಪ್ಪೆನ್ ತೂಲಿ ಫ್ರೆಂಡ್ಸ್. ಇತ್ತೆ ತುಲೆ ಎಂಬೆ ರೋಮಿಗೆ ಬಡದಿ ಕ್ಲೀನ್ ಇಜ್ಜೋಲನ್ ದಾಲ ಸಮಾಧಾರಿಕೆ ಇಜ್ಜಿ. ಅಂಚ ಎಂಕುಲು ಸ್ಟೆಪ್ಪಿನಂತೆ ಶುದ್ಧ ಮಂತದ ಕಣತದ ಅಂಚಾಂಡಲ ಆವ ಅಂದ್ ತೂಕ ಇದರಿಂದ ಸ್ಟೆಪ್ಪಿನ ಕೊಂಡು ಅಲ್ಲಿ ಇಲ್ಲಲ್ಲಿ ಬುಡ್ದವ್ರು. ಸ್ಪೆಷಲ್ ಆಗಿ ಆರ್ಡರ್ ಕೊಟ್ಟೆ, ಸ್ಪೆಷಲ್ ಆಗಿ ಆರ್ಡರ್ ಕೊಟ್ಟೆ ಮೇಲೆ ಬ್ರಹ್ಮಂಗೆ, ಸಖತ್ತಾಗಿ ಮಾಡೇ ಕೊಟ್ಟ ನಿನ್ನನ್ನೇ ನಂಗೆ. ಕುಣಿಯಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ. ರೋಮಿನ ಲವರ್ ಸ್ಟೆಪ್ಪಿ ಮಿತ್ತುಡು ಕುಲೊಂದೊಲು. ರೋಮಿ ಎಂಕಲ್ಡ ಪಂಡದಿ ಬುಡಿ ಎಂಕ್ ಆಲ್ ಬೊಡ್ಚಿಗೆ ಆಯಗ್ ಅಲ್ಲ ಲೈಕ್ ಆತಿಚಿಗೆ ಅಂಚಾದ ತಿರ್ತುಡು ಕುಲೊಂದಿ. ಮೋಲು ಸ್ಟೆಪ್ಪಿ ಮಿತ್ತುಡು ಕುಲೊಂದು ಆಲ್ ಪೊಂಜೋವತ ಅಂಚ ಸೀರಿಯಲ್ ತೂವೊಂದು ಉಲ್ಲೋಲು. ಸೀರಿಯಲ್ ತೂವೊಂತೋಲು. ಇತ್ತೆ ಎನ್ನ ವೀಡಿಯೋ ತೂದು ಇಂಚಿ ಬತ್ತೋಲು. ರೋಮಿಗೆ ರೋಮಿಡ್ಯಾನ್ ಪಂಡೆ, ಪೊಣ್ಣು ತಿಕ್ಕುಜಿ ಮಾರೆ, ಬಾರಿ ಬಂಗ ಇತ್ತೆ, ಪೊಣ್ಣುಲ್ಲ ಮಾತ ಡಿಮ್ಯಾಂಡ್ ಜಾಸ್ತಿ ಉಂಡು ಅಂಡಲ. ಆಯ್ ರೋಮಿ ಪಂಡೊಂದುಲ್ಲಿ ಎಂಕ್ ಆಲ್ ಬೋಡೆರ್ನೆ ಬಡ್ತಿ ಪಡಂಡ ಯಾನ್ ಸನ್ಯಾಸಿ ಆಪೆ ಪಂಡೊಂದುಲ್ಲಿ. ಅಂಚ ಒಂದು ರಾತ್ರಿ 8 ಗಂಟೆಗೆ ಅಂಚ ಎಲ್ಲೆ ಬೊಲ್ಪುಗು ಸ್ಟೆಪ್ಪಿನ ಪಿರ ಕೊನೊದು ಅಲ್ಲ ಇಲ್ಲಲ್ಲಿ ಬುಡ್ಕಂದು ಎಂಕುಲೊಂಜಿ ನಿರ್ಧಾರ ಮಲ್ದ. ಎಲ್ಲೆ ಬೊಲ್ಪುಗು ಮುಟ್ಟ ದಾಲ ಮೇನ ಮನಸ್ಸು ಚೇಂಜ್ ಆಪುಂಡು ತೂಕ. ಎಂಕುಲು ಪ್ರಯತ್ನ ಬರ್ಪ ರೋಮಿನ ಮನಸ್ಸನ್ನು ಚೇಂಜ್ ಮಲ್ಪೆರೆ. ಪಾಪ ಸ್ಟೆಪ್ಪಿ ಪಿರ ಧಾರಾವಾಹಿ ತೂಯೆರೆ ಕುಲ್ಲಿಯೋಲು. ಪೊಣ್ಣು ಲೈಕ್ ಆಯ್ಜೋಲು. ಅಂಚ ಅದು ಅಲೇನು ಪಿರ ಪುಡ್ದು ಒಂಜಿ ಪಿರ ಅಕ್ಲೆನ ಇಲ್ಲಡೆಗ್ ಕಡಪುಡ್ಗಂದು ಟ್ರೈ ಮಲ್ತ ರಾತ್ರೆ ಮಸ್ತ್ ಅಂಡ ಆಯ್ಜಿ. ಬೊಕ್ಕ ಅಮ್ಮಗಲ ಇಷ್ಟ ಇಜ್ಜಿ. ಬೊಗ್ಗಿ ಬರ್ಚ ಕೋರೇನವ ಬರ್ಚ. ಹೀರೋಯಿನ್ ಸನ್ಯಾಸಿ ಮಲ್ಪರ ಅಂದ. ಮರೆ ಆಯ್ಕೆ ಏನ್ ಜೊತೆ? ಲಾಸ್ಟ್ ಫೈನಲ್ ಅದು ರೋಮಿಗೆ ಇಷ್ಟ ಆಯ್ಜಿ. ಅಂಚಾದ ತುಲೆ ತುಲೆ ಮೂಲ್ ತುಲೆ ರೋಮಿ ಒಲ್ಲಿ ಟಾಫಿ ಒಲ್ಲುಲು ಅಕುಲು ಮಿತ್ತು ತಿತ್ತ ಆತನು ಬಾಂಧವ್ಯ. ರಾತ್ರಿ ಎಂಕುಲು ಟ್ರೈ ಮಲ್ತ ಪಾತೆರ್ರೆ ಅಂಡ ಆಯೆ ಒತ್ತೊಂಜಿ. ಅಂಚಾದ ಇತ್ತೆ ಟಾಪಿನ ಎಂಕುಲು ಅಲ್ಲನೆ ಇಲ್ಲಡೆ ಬುಡ್ದು ಬರ್ರೆ ಎಂದು ಪಿದಾರ್ದ. ಫೈನಲ್ ಅದು ಎಂಕುಲ ರೋಮಿ ರೋಮಿ ಲಾಸ್ಟ್ಗೆಲ್ಲ ಸನ್ಯಾಸಿ ಆದೇ ಬುಡಿಯೆ, ಸಂಸಾರಿ ಮಲ್ಪಗಂದು ಎನ್ನುದಿತ್ತ. ಅಂಚ ಇತ್ತೆ ಟಪಿನ ಎಂಕುಲು ಅಲ್ಲ ಸ್ವಸ್ಥಾನಗು ಬುಡೊಂದುಲ್ಲ. ಪಾಪ ಅಲೆಗಂತೂ ಬಾರಿ ಬಾರಿ ಮನಸ್ಸಿತ್ತನು ತಾತ ಅಲ್ಪನು. ಟಾಪಿದ ಎಂಕುಲು ಸಾರಿ ಕೇನೊಂದುಲ್ಲ. ಲಾಸ್ಟ್ ಅದಕ್ಕೆ ಏನೊಂದುಲ್ಲ ಇದೇ ತುಲ್ಲ. ಓ ರೋಮಿ, ಬಡ್ಚ ಬೋಡ ಬೋಡ್ಯಾರ್ರೆ ಬಚ್ಚಿಗೆ. ಆ ಅಂಚಿ ಪೋಯಿ ಮೂಲುಂದೆ ಮೂಲೇನ ಆಕ್ಟಿವ್ ಕುಲ್ಲ ಒಂದೆ ಅಲ್ಲ ಇಲ್ಲಡೆ ಬಿಡ್ರೆ. ಎಂಕ್ಲಿತ್ತೆ ಆಕ್ಟಿವ್ ಪೋಂದುಲ್ಲ ಅಲ್ಲ ಇಲ್ಲಡೆ ಬಿಡ್ದು ಬರ್ಕನ್. ಅಲ್ಲೇ ಮನಸ್ಸಿಜ್ಜ ಅಲ್ಲಿ ಪನ್ಪೋಲಿ ಅನ್ ಮೂಲೆ ಜಪ್ಪೆ ಜಪ್ಪೆ. ಅದೇ ಕಂಡ ನೀಲಿ ಕೋಡಿಗೆ ಅಂಡ ಬ್ಯಾಗ್ ಬಡಿದಿ ಬಚ್ಚಿ ಬಡಿ ಜಾತಿಜಿ ಬೇ ಪೊಣ್ಣು ಹಚ್ಚಿನ ವಂಡಿ ತೋಲೆ ಆಲೆ ಬೋಡು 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 ಅನ್ನೊಂದುಲ್ಲು. ಎಂಕುಲು ಸ್ಟೆಪ್ಪಿನ ಇಲ್ಲಲ್ಲಿ ಬುಡ್ದು ಬತ್ತ. ರೋಮಿಗಿತ್ತೆ ಬಾರಿ ಖುಷಿ ಅಂది. ಆಯನ ಜೀವನೋಡ ಆಯೆ ಸಂಸಾರಿ ಆಪುಜೆಗೆ ಸನ್ಯಾಸಿ ಆದಿ ಉಪ್ಪೇನು ಪಂಡದು ಡಿಸೈಡ್ ಮಲ್ದಿ. ಎಂತ ಒಂಜಿ ಲಾಸ್ಟ್ಗ್ಲ ಎಂಕ್ಲ ರೋಮಿಗ್ ಒಂಜಿ ಪೊಣ್ಣು ಆಯ್ನೆ ಇಜ್ಜಿ ಪನ್ಪುನ ಬೇಜಾರು ಎಂಕ್ಲೆಗ್ ಉಂಡು. ಈ ಬೇಜಾರುಡು ಈ ಲಾಗ್ನು ಲಾಸ್ಟ್ ಮಲ್ತೊಂದುಲ್ಲೆ. ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ.